ನಮಸ್ಕಾರ, ನಮ್ಮ ಆಟಿಲ್ಗನಿಕಲಿ ಸ್ವಾಗತ. ಇನ್ನು ನಮ್ಮ ಎಗ್ ಫ್ರೈಡ್ ರೈಸ್ ಮಂಪುನೆಂಚ ಅಂತೂಕ ಸುರುಕು ನುಪ್ಪು ರೆಡಿ ಮನ್ಪೊಡು. ಐಕೊಂಜಿ ಬಾಜನಗ್ ನೀರು ಮೈತದು ಅವೆನ್ನು ಕೊದ್ಯರಿದಿಲೆ. ನೀರು ಕೊದ್ಯಂದು ಬನ್ನಾಗ ಐಕ್ ಒಂಜಿ ಚಮಚದಾತು ಎಣ್ಣೆ ಬೊಕ ಒಂಜಿ ಚಮಚದಾತು ಉಪ್ಪು ಪಾಡ್ಲೆ ಬೊಕ ಐಕ್ ನೆನೆದಿನ ಅರಿ ಪಾಡುಡು. ಯಾನ್ ಮುಲ್ಪ ಬಾಸ್ಮತಿ ಅರಿಗೆ ತೊಂದೆ ಅವೇನು ಅರ್ಧ ಗಂಟೆ ನೆನೆತು ಪಾಡ್ದೆ. ಇತವನ್ ಕಲತದು ಒಂಜಿ 5 ನಿಮಿಷ ಬೇಯರಿದಿಲೆ. ಇತ ನುಪ್ಪು ಎಡ್ಡೆ ಬೇಯ್ತುಂಡು ಜಾಸ್ತಿ ಬೇಯ್ಪರೆ ಪೋಡ್ಚಿ ಇತ ನೀರನ್ನು ಅರ್ತದು ನುಪ್ಪುನು ಚೌಳಿ ಅವರಿದಿಲೆ. ಇತ್ತೊಂಜಿ ಬಾಜನಗ್ ತೆತ್ತಿನ ಒಡೆದು ಪಾಡ್ಲೆ. ಯಾನ್ ಮುಲ್ಪ 4 ತೆತ್ತಿ ಉಪಯೋಗ ಮಂತದೆ. ಐಕೊಂತೆ ಉಪ್ಪು ಬೊಕ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿದ ಪುಡಿ ಪಾಡ್ದು ಸಮ ಕಲತದು ಸೈಡ್ಗೆ ದೀಲೆ. ಒಂಜಿ ಬಣಲೆನ್ ಬೆಚ್ಚಗದೀದು ಐಕ್ 2 ಮಲ್ಲ ಚಮಚದಾತು ಎಣ್ಣೆ ಮೈಪುಲೆ. ಇತ್ತ ಐಕ್ ಕಲತಿನ ತೆತ್ತಿ ಮೈಪುಲೆ. ಇತ್ತೇನೆ ಕೈಲು ಪಾಡ್ರೆ ಪೋಡ್ಚಿ ಒಂಜಿ 3-4 ನಿಮಿಷ ಆಯ್ನ ಬೊಕ್ಕ ಕೈಲಿಡು ಸಮ ಕಲಪುಲೆ. ನಂಕ್ ಬುಡ್ಜಿ ಲಕ ಆವೋಡು. ಇತ್ತೆ ಸಮ ಕಲತಿನ ಬೊಕ್ಕ ಅವೇನ ಒಂಜಿ ತಟ್ಟೆಗೆ ಪಾಡ್ದು ಸೈಡ್ಗೆ ದೀಲೆ. ಇತ್ತೆ ಅವೇ ಬಣಲೆಗ್ ಕೂಡ 2 ಮಲ್ಲ ಚಮಚದಾತು ಎಣ್ಣೆ ಮೈಪುಲೆ. ಬೊಕ ಐಕ್ ಸಣ್ಣ 3 ದಿನ ಬೆಳ್ಳುಳ್ಳಿ ಪಾಡ್ದು 1 ನಿಮಿಷ ಕೈಲಿಡು ಕಲಪುಲೆ. ಇತ್ತೈಕ್ ಸಣ್ಣ 3 ದಿನ ನೀರುಳ್ಳಿ ಪಾಡೋಡು. ಒಂತೆ ಪೊರ್ತಾಯಿನ ಬೊಕ್ಕ ಐಕ್ ಸಣ್ಣ 3 ದಿನ ಕ್ಯಾರೆಟ್, ಬೀನ್ಸ್ ಬೊಕ್ಕ ಕ್ಯಾಪ್ಸಿಕಮ್ ಪಾಡ್ಲೆ. ಇತ್ತೈಕ್ ನೀರುಳ್ಳಿದ ಪೂ ಪಾಡೋಡು. ಒಂದೆನ್ನು ಸ್ಪ್ರಿಂಗ್ ಆನಿಯನ್ ಅಂದಲ ಪನ್ಪೆರು. ಬೊಕ್ಕ ಐಕ್ ಒಂಜಿ ಚಮಚದಾತು ಎಡ್ಡೆ ಮುಂಚಿದ ಪುಡಿ ಬೊಕ್ಕ ಉಪ್ಪು ಪಾಡ್ದು ಒಂಜಿ 4-5 ನಿಮಿಷ ಅಂಚನೆ ಕಲಪುಲೆ. ತರಕಾರಿ ಬೇಯ್ತಿನ ಬೊಕ್ಕ ಐಕ್ ನುಪ್ಪು ಬೊಕ್ಕ ತೆತ್ತಿ ಬೊಕ್ಕ ಒಂಜಿ ಚಮಚದಾತು ಸೋಯಾ ಸಾಸ್ ಒಂದು ಮಾತು ಪಾಡ್ದು ಸಮ ಕಲಪುಲೆ. ಒಂಜಿ 3-4 ನಿಮಿಷ ಆಯ್ನ ಬೊಕ್ಕ ಗ್ಯಾಸನ್ನು ಆಫ್ ಮನ್ಪುಲೆ. ಇತ್ತೆ ನಮ್ಮ ಎಗ್ ಫ್ರೈಡ್ ರೈಸ್ ರೆಡಿ ಉಂಡು. ಒಂದು ಫ್ರೈಡ್ ರೈಸನ್ನು ಒರಿದಿನ ನುಪ್ಪುಡ್ಲ ಮನ್ಪೊಲಿ ಒರ ಟ್ರೈ ಮಂತದೂಲೆ.